ಬಾರಿ ಪೊರ್ಲುದ ನಮ್ಮ ತುಳುನಾಡು. ಆ ತುಳುನಾಡು ಪಂಡ ತುಳುನಾಡಿಗೆ ತೋಜುನೆ ತುಳುವಪ್ಪೆ ತೋಜುನು ದೈವಾರಾಧನದ ಮುಖೇನ ಬಂಡ ಬೆತ್ತ ಓಲ ತೋಜುನೆ ಐಡೋಕಾಯ್ತ ಹಂಗಾದ ಕಂಬಳನ ಕೊರ್ದಗಟ್ಟನ ಅತ್ತನ ಬೇತೆ ಪರಂಪರೆನ ಒಂದು ಪೂರ ತೋಜಿದ ಬರ್ತದೆ ಅತೆ ಐಟು ನಮ್ಮ ಪ್ರಧಾನವಾದ ತೋಜು ನಾವು ದೈವಾರಾಧನೆ. ಈ ದೈವಾರಾಧನೆಗೆ ಒಂಜಿ ದೈವದ ಕಲ ಅನ್ನುಂಡು. ಈ ದೈವದ ಕಲ ಅಂದಾಯ್ಬೊಕ್ಕ ಐಟ ಕಲಟಂತೆ ಬೋಡತ್ತೆ. ಈ ದೈವದ ಕಲಟ್ ಚಾಕಿರಿ ವರ್ಗ ಈರೆಗ್ ತೆರಿನಂಚಿತ್ತೇನ ಬಣ್ಣ ನಮ್ಮ ಜ್ಞಾನ ಹೊಡಿತೇನೆ ಓ ಪೂರ ಚಾಕಿರಿದಕ್ಕೂ ನಮ್ಮ ದೈವದ ಕಲಟಲ್ಲಿ ಕಡೆ ಹಿಡಿದು ಕೊಡಿ ಮುಟ್ಟ ಕಡೆ ಹಿಡಿದು ಕೊಡಿ ಮುಟ್ಟ ತೂಪುಡು ಅಂಡ ಹಲವಾರು ವರ್ಗುಲುಲ್ಲ ಈಗಿತ್ತ ಎಂಕ್ ಪನ್ನಗ ಪನೋಲಿ ಖಾಲಿ 14 ವರ್ಗೋಲು ಅಂಡ 14 ವರ್ಗೋಲ ಅಂದ ಕೆಣ್ಣಗ ಹಿಡಿದು ಹೆಚ್ಚಲ ಒಪ್ಪು ಪಂಡ ಬೇತೆ ಬೇತೆ ಪ್ರಾದೇಶಿಕವಾದ ಬೇತೆ ಬೇತೆ ವರ್ಗುಲ್ಲ ಸೇರು ನಂಚಿತ್ತು ನಾವು ಬೇತೆ ಬೇತೆ ವರ್ಗುಲ್ಲ ಬರ್ಪು ನಂಚಿತ್ತು ಆಂಡ ನಮ್ಮ 14 ಉಲ ಹಿಡಿದು ಫ್ರೇಮ್ ದೊರಕಲ ಆತೆ ಎಂದು ಪಂಪ ನಂಚಿತ್ತು ನಾವು ಮನ್ಪುನು 5 ಜನ ಇತ್ತಲ್ಲ ಒಂಜೇ ಕೋನೆ ಹಿಡುಗುಲ್ಲು ಕುಲ್ಲುನು 100 ಜನ ಇತ್ತಲ್ಲ ಒಂಜೇ ಕೋನೆ ಹಿಡುಗುಲ್ಲು 3 ಜನ ಇತ್ತಲ್ಲ ಒಂಜೇ ಕೋನೆ ಒಂಜೆ ಪಂಡ 14 ಉಲ ಹಿಡೆ ಅಂಚ ಆ ಲೆಕ್ಕಾಚಾರ ಒಂಜಿ ಲೆಕ್ಕಾಚಾರ ದೆತೋನು ಒಂಜಿ ವಾಪುರ ವರ್ಗದಕ್ಕುಲ್ಲ ಪ್ರತಿ ಒಂಜಿ ತುಳುನಾಡು ಇತ್ತಿನಂಚೆತ್ತನ ಏತ್ ವರ್ಗೊಲು ಉಲ್ಲನ ಈ ನಮ್ಮ ತುಳುನಾಡದ ತುಳು ಪದ್ಧತಿ ಪ್ರಕಾರವಾದ ಏತ್ ವರ್ಗೊಲು ಉಲ್ಲನ ಹಿಂದುಲೆಗ್ ತುಳು ಜನಕ್ಲೆಗ್ ಆತು ವರ್ಗೋಲೆಗ್ಲ ಒಂಜೊಂಜಿ ರೂಪೋಡು ದೈವ ಚಾಕಿರುಳು ಉಂಡೆ ಅವು ಪ್ರತಿ ಒಂಜಿ ಜನನ ಈ ದೈವದ ಕಟ್ಟಡು ಮಾತೆರೆನ್ನ ಇತ್ತದು ಮಲ್ಪುಣಂಚೆತ್ತಿನವು ಕಟ್ಟ ಕಡೆಯ ಜನಾಂಗಡ್ದು ತುತ್ತ ತುದಿಯ ಮುಟ್ಟೋಗಲ ಚಾಕಿರು ವರ್ಗ ಉಂಡು ಐಟ್ ಪ್ರಧಾನವಾದ ನಮ್ಮ ದೆತೊನೊಂದ ಅಂಡ ಒಂಜಿ ರಾಜ್ಯದ ದೈವ ಆಪುಣಂದ ಅಂಡ ರಾಜ್ಯೋಡು ಅಧಿಕಾರದ ದೈವ ಆಪುಣಂದ ಅಂಡ ಈತ್ ಜನ ಮಂದೆ ಸೇರುಂಡೆ ಈತ ಒಂಜಿ ಇಲ್ಲೆಚ್ಚಿಲು ಕುಟುಂಬದ ದೈವಗೂ ಈತ್ ಪೂರೆರ್ಲ ಸೇರಿರ ಜಾಂಡ ನಮ್ಮ ರಾಜ್ಯದ ಕಟ್ಟಗೆ ಬಂದಾಗ ರಾಜ್ಯದ ಕಟ್ಟಡು ಪ್ರತಿ ಒಂಜಿ ಜನ ಮಂದಿಗೆಲ ಐತನೇ ಆಯ್ನಂಚೆತ್ತಿನ ಚಾಕಿರಿಲೇನು ಕೊಡ್ತೇರು ಅವು ಕದೋನಿ ದೀಪಿನಲ್ಲಿ ತಿರ್ದು ಸುರುವಾನಂದ ಅಂಡ ಮನದಾನಿ ಅವೇನು ಗಿಚ್ಚವು ನಡೆ ಮುಟ್ಟೋಗಲ ಪಾಡ್ನ ಕೊಡಿಯಡಿನ ಗಿಚ್ಚವು ನಡೆ ಮುಟ್ಟೋಗಲ ಒಂಜೊಂಜಿ ರೂಪದ ಕಾರ್ಯಗಳು ಒರಿಯೊರಿಯಾಗ ಪ್ರತಿ ಒಂಜಿ ಜನಾಂಗೋಗುಲ ಕೊಡ್ತುಂಡು ತುಳುನಾಡು ನೆಟ್ಟು ನಮ್ಮ ಊರದ ದೈವಗ ಆಪುಣಂದಾಂಡ ಅಂಗನ ಕೆತ್ತುಂಡು ಅಂಗನ ಮುಹೂರ್ತ ಮಲ್ಪುವ ಅಂಗನ ಕೆತ್ತಾದ ಬರ್ಪುಣಂಚೆತ್ತಿನ ಉಂಡು ಅಂಡ್ ಅವು ಒಂಜೇ ವರ್ಗೋಗು ಸೀಮಿತ ಅಂದ್ ಬಂಡದು ಅವೇನು ಒಂದು ಇಜ್ಜಿ ಆ ಚಾಕಿರಿನ ಒಂಜೇ ವರ್ಗೋಗು ಸೀಮಿತ ಅಂದ ಹಲವು ಮಾತ ಕಡೆಕ್ಲ ಮಲ್ದಿನ ಅಂಚಿತ್ತು ನಾವು ಇಜ್ಜಿ ಒಂಜಿ ಮನೆತನಕ್ಕೂ ಒಂದು ಮಲ್ದೇರಿ ಅವೇನು ಯಾನಿತೆ ವರ್ಗ ಅಂದ ಪಂಡೆ ಅಂದಂಡ ಅತರ ಅಂದಂಡ ಬೇತೆ ಬೇತೆ ಅಂದ ಪಂಡೆ ಅಂದಂಡ ತಪ್ಪ ಆಪುಡು ನೆಟ್ಟು ಮಾತಿರ್ಲ ಸಮಾನ ರೀತಿಡೆ ನೇನು ಮಾತಿರ್ಲ ಸೇರಿದ್ದು ಒಂಜಿ ಇಲ್ಲಗ ಜವಾಬ್ದಾರಿ ಕೊಡ್ದು ಮಲ್ದಿನ ಅಂಚಿತ್ತಿನ ನಾವು ಉಂಡು ಮಡಲ್ಕಂತದ್ದು ನಮ್ಮ ದೊಂಪದ ಮುಹೂರ್ತ ಮಲ್ಪುಣಂಚೆತ್ತಿನಲ್ಲ ಒಂಜಿ ಮನೆತನಕ್ಕೂ ಕೊಡ್ತುನು ವರ್ಗ ಪನೆರೆ ಬಲ್ಲಿ ಐಕ್ಗೋಸ್ಕರವಾದ ಯಾನು ಇಂಚಿನ ಅಂದೆ ಪನ್ಪೂಜಿ ಅಲ್ತಿರ್ದು ಬೊಕ್ಕ ಐಕ್ ಕೊಡಿಯಡಿ ಪಾಡುನಂಚೆತ್ತನ ಒಂಜಿ ವಿಚಾರ ಉಂಡು ಮಡಿವಾಳ ಸಮುದಾಯ ಮಂತೊಂದು ಬರೋದು ಉಂಡು ಅವು ದುಂಬೂಡ್ದಿಂಚಿಲ್ಲ ಶುದ್ಧ ಮಡಿಯಾಳಿರು ಮಲ್ಪೋಡು ಪನ್ಪಿನವು ಅವು ಬಾರಿ ಒಂಜಿ ಮಾತ ದೈವದ ಕಟ್ಟಡಾವಡು ತುಳು ಪರಂಪರೆಡಾವಡು ಶುದ್ಧ ಮಡಿವಾಳರಿಗೆ ಬಾರಿ ಪ್ರಾಧಾನ್ಯತೆ ಉಂಡು ಪ್ರತಿ ಒಂಜಿ ನಮ್ಮ ಹಳಿಯ ಕಟ್ಟು ಪರಂಪರೆಡು ಬತ್ತಿನಂಚಿತ್ತಿನ ಕೆಲೆಗೆ ಮಾತೆಕ್ಕಲ ಪೂರೆಕ್ಕಲ ಬೋಡಿತ್ತಿನಂಚಿತ್ತಿನ ಆ ಒಂಜಿ ಶುದ್ಧ ಮಡಿವಾಳೆರು ತುಳುನಾಡದ ಪುರೋಹಿತರು ಎಂದು ಪನೋಲಿ ಅಕುಲು ಮಲ್ಪುಣಂಚೆತ್ತಿ ನಾವು ಅಕಲೆಗೂ ಉಂಡು ಐಡ್ದು ಬೊಕ್ಕ ಇರೆಗೆ ಕೋರಿಗುಂಟ ಮಲ್ಪುಣಂಚೆತ್ತಿನವುಲ ಒಂಜಿ ಉಂಡು ಕೆಲವೊಂಜಿ ಕಡೆಟ್ ಕೆಲವೊಂಜಿ ದೈವಲೆಗ್ ಮೀನು ಪತದು ಒಂಜಿ ತೋಡುಡ್ದು ಮೀನು ಪತದು ಕೆಲವೊಂಜಿ ಕಣಪ್ಪುನಂಚಿನ ಕಟ್ಟುಕ್ರಮ ಉಂಡು ಅವು ಇನಿಕ್ಕಲ ಕೆಲವೊಂಜಿ ಕಡೆಟ್ ನಡತೊಂದು ಮಚ್ಚೊಂಗುಲ್ನ ಬೋಂಟೆ ಮಲ್ಪುಣಂಚೆತ್ತಿನ ಉಂಡು ಅವು ಒಂಜಿ ವರ್ಗ ಸೀಮಿತವಾದ ಇಂಚ ಮಾತ ಬರ್ಪುಣಂಚೆತ್ತಿನ ಉಂಡು ಮೂಲ್ಯಾದಿಗೆ ಮಲ್ಪುಣಂಚೆತ್ತಿನ ಉಂಡು ಅವು ಕೆಲವು ಕಡೆಟ್ ರಡ್ಡು ವರ್ಗೋಗು ಸೇರ್ದು ಅಂಚೆತ್ತಿನ ಉಂಡು ರಡ್ಡು ಮೂಜಿ ವರ್ಗೋಗು ಸೇರ್ದು ಮೊಯ್ಲಿ ಮೂಲ್ಯನ ಕಲೆಗೆ ಉಂಡು ನೆಕ್ ಬರ್ಪಿನ ಅಂಚೆತ್ತಿನ ಕಲೆಗೆ ಉಂಡು ಒಂಜಿ ರಡ್ಡು ಮೂಜಿ ವರ್ಗೋಗು ಉಂಡು ಅವೆ ನಮ್ಮ ಇಂಚೇನೆ ಎಂದು ಪನ್ಪಿನವು ಬಡ್ಚಿ ಬಟ್ ಅಲ್ಪ ಉಂಡು ಅಂಚೆತ್ತಿನವುಲ ಅಲ್ತಿರ್ದು ಬತ್ತನ ಅಂಡ ಮಾನಿ ಒಂಜಿ ವರ್ಗೋಗು ಸೀಮಿತವಾದ ಉಂಡು ಅವು ರಡ್ಡು ಮೂಜಿ ವರ್ಗೋಗು ಸೀಮಿತವಾದಲ ಉಂಡು ದಯಕೆ ಎಂಡ
ಇರೆಗ್ ಮುಕ್ಕಾಲ್ದಿ ಬೊಕ್ಕ ಪೂಜಾರಿ ರಡ್ಡು ವ್ಯತ್ಯಾಸಲು ಉಂಡು ಒಂದು ದರ್ಶನಗೂ ಬರ್ಪುಣ ಅಂಚಿತ್ತಿನಕ್ಕೆ ಉಂಡು ಅಂದೆಟ್ಟು ರಡ್ ಮೂಜಿ ನಾಲ್ ವರ್ಗದ ಕುಲ್ಲ ದೈವದ ಚಾಕಿರಿ ಮನ್ಪೆರೆ ಬರ್ಪೆರೆ ಅವನು ಇಂಚಿನನೇ ವರ್ಗ ಮನ್ಪೋಡು ಒಂದು ಮನ್ಪುಣ ಅಂಚಿತ್ತಿ ನಾವು ಸರಿಯತ್ತು ಈ ಕಾಲಡು ಸೂಕ್ತ ಅತ್ತು ಮಾತ್ರ ಅವನು ಯಾನು ಈ ರೀತಿದು ಪನೋಡು ಅವನು ಮೂಲ ಪರಂಪರೆದ ಎಂಚ ಬೈದನು ಪನ್ಪಿನ ಅಂಚಿತ್ತಿ ನಾವು ಬುಡ್ಚಿ ಮತ್ತು ಪ್ರಸ್ತುತ ಕಾಲಗಟ್ಟುಡು ಒಂಜಿ ರಡ್ ಮೂಜಿ ನಾಲ್ ವರ್ಗೋಲು ಈ ದೈವದ ಮಲ್ಪುಣ ಅಂಚಿತ್ತಿನ ಮಾನ್ಯಾದಿಗೆ ಮಲ್ಪುಣ ಅಂಚಿತ್ತಿನ ಉಂಡು ದಿಸ ಮಕ್ಕಲ್ ಮೂಲು ಈ ತುಳುನಾಡದ ಪರಂಪರೆದ ಹಲವು ರೀತಿಡು ನಲಿಕೆ ಸಮುದಾಯ ಉಪ್ಪು ಪರವ ಸಮುದಾಯ ಉಪ್ಪು ಪಂಬದ ಸಮುದಾಯ ಉಪ್ಪು ನನ್ನ ಬೊಳ್ಳೆ ಪಂಬಾದ ಪನ್ಪುಣ ಅಂಚಿತ್ತಿನ ಅವಳ ಒಂಜಿ ಉಂಡು ವರ್ಗ ಅಂಚಿತ್ತಿನ ದೈವಘಟ್ನೆಟ್ಟು ಬೊಳ್ಳೆ ಪಂಬದ ಬರ್ಪುಜರು ಕೇರಳದ ಮರಗಿಲ್ಲ ಮಾಳವೇರು ಉಂಡು ನಮ್ಮ ಅಂದೆಕ್ ಒಂದು ಬಣ್ಣಗ ಒಯ್ಕ್ ನಾಗನ ಒಟ್ಟುಗು ಒಂಜಿ ವೈದ್ಯರು ಅಂದ ಪನ್ಪೇರು ಅಂದ ಅವು ಮೂಲಲೆತ್ತೊಂತಿನ ಬೊಳ್ಳಿಯ ಬಂಬದೇರು ಅಂದ ಇಂಚಿತ್ತಿನ ಮಾತ ಆ ಒಂಜಿ ವರ್ಗೋಗು ಬರ್ಪುಂಡು ವಾದ್ಯೋಗು ಬಣ್ಣಗ ನಮ್ಮ ಸೇರಿಗಾರರು ಒಂದು ಉಂಡು ಅಂದ ಇಟ್ಲ ಬೆತೆ ಬೆತೆ ವರ್ಗ ಆ ವಾದ್ಯದ ಅಂದೆಕ್ಕ ಬರ್ಪುಣ ಅಂಚಿತ್ತಿನ ಅವಳು ಉಂಡು ಬೆಡಿ ಮರ್ದಗು ಸಾಯ್ಬೇರ್ನ ಕುಲ್ಲ ಕೆಲವು ಕಡೆ ಟೊಲ್ಲೇರು ಬೇತೆ ಇಂದುಲ್ ನೆಟ್ಲ ಒಂಜಿ ಜನಾಂಗೋಲು ಐಟ್ ನಾವು ಉಂಡು ಅಂಚಿತ್ತಿ ನಾವು ಬಿಡುಪು ನಾವು ಬಂಡಿಗೆ ಕೈಕೊರ್ಪುಣ ಅಂಚೆತ್ತಿ ನಾವು ಪ್ರಧಾನವಾದ ಒಂಜಿ ಕೆಲವು ಕಡೆಟ್ ಮೂರ್ತಗೊಂಜಿ ಪತ್ತೋಡು ಪನ್ಪುಣ ಅಂಚೆತ್ತಿನ ಒಂಜಿ ವರ್ಗ ಉಂಡು ಸೀಮಿತವಾದ ಮೊಕುಲ್ಲ ಆ ಬಂಡಿ ಇತ್ತನ ಅಂಡ ಐಕ ಮೂಲಗ ಒಂಜಿ ಕೈಕೊರೋಡು ಹಾಕಲು ಪನ್ಪುಣ ಅಂಚೆತ್ತಿ ಬಂಡಿ ಸಮುದಾಯದ ಉಂಡು ಅಂಡ ಬೊಕ್ಕಲ ನನ್ನ ಇರೆಗ್ ಕೆಲವು ಕಡೆಟ್ ಕಟ್ಟಗಡೆಯ ಜನಾಂಗ ಪ್ರಧಾನವಾದ ಪತ್ತೋಡು ಪನ್ಪುಣ ಅಂಚೆತ್ತಿನ ಕೆಲವು ಕೊರಗ ಸಮುದಾಯದ ಆತು ಪವಿತ್ರವಾದ ಬಂಡಿದ ಬಲ್ ಬಂಡ ಮೂರುಗು ಅಕುಲು ಕಾಡಿಡ್ದು ಕನತದು ಕೊರ್ದು ಅವನು ಬಂಡಿ ಪಂದುಜಿ ಪಂದಂದಿನ ರಥ ಉಂಡು ಪಂದಂದಿನ ಬಂಡಿ ಉಂಡು ಇಂಚಿನ ಇತಿಹಾಸ ಇತ್ತಿನ ಕ್ಷೇತ್ರ ಕೊರಗ ಸಮುದಾಯದ ಕುಲ ಅವೇನು ಬೂರು ಪಾಡ್ದು ಒಯ್ತುಜಿಂಡ ರಥ ಬಂದುಜಿ ಬಂಡು ಬಂದುಜಿ ಜಾಗೆಲ್ಲ ಉಂಡು ಬರ್ಪುಣ ಅಂಚೆತ್ತಿನ ಉಂಡು ದೋಲು ಪಾಡೋಡೆ ಅವಳು ಬೂರೋಡು ಆ ಸೇವೆಯನ್ನು ಸಂದಾಯಿತ ಮನ್ಪುಡು ದುಮ್ಮುಡು ಬೈದಿನ ಅಂಚೆತ್ತೆ ನಾವು ಒಂದು ಮಾತ ಬತ್ತದುಂಡು ಎಂಗಲ್ನ ಆದಿ ದ್ರಾವಿಡ ಸಮುದಾಯ ಪೆರಾರ ಕ್ಷೇತ್ರದ ಸಾರತ್ತೊಂಜಿ ಬಾಲದ ಅನಿಕ್ ಆನೆ ಮಂಜಲ ಅಕುಲೆ ಕನೋಡು ಆದಿ ದ್ರಾವಿಡ ಸಮುದಾಯ ಅವು ಹಂದ್ ಅಕಲ್ನ ಒಂಜಿ ವ್ಯತ್ಯಾಸ ಅದು ಈ ಸರ್ತಿ ಅಕುಲೊಂಜಿ ಆನೆ ಮಂಜಲ ಬಂಗಾರದ ಆನಮಂಜಲ್ ಕೊರ್ಪುನ ಪಂಡ ಐತ ಅಡೆಮುಟ್ಟ ಆತಂಡ ಅಕುಲು ಪೂರ ತಯಾರಾದುಲ್ಲ ಅಂಚಿನ ಚಾಕಿರಿ ಉಂಡ ಬೊಲ್ಗುಡೆಗೆ ಒಂಜಿ ಮಡಿವಾಳ ಸಮುದಾಯದ ಕುಲ್ಲೇರು ಕೆಲವು ಕಡೆ ಬಂಡಾರಿ ಸಮುದಾಯದ ಕುಲ್ಲ ಐತ ಚಾಕಿರಿ ಪನ್ಪುಣ ಅಂಚಿತ್ತಿನ ಉಂಡು ಜೀಟಿಗೆಗಳ ಮಡಿವಾಳಲ ಬಕ್ಕ ಒಂದು ಬಂಡಾರಿ ಸಮಾಜ ರಡ್ಡು ಸಮುದಾಯಲ ಐಕ ಮನ್ಪುಣ ಅಂಚಿತ್ತಿನ ಉಂಡು ಐಡ್ದು ಬೊಕ್ಕ ಈರು ಬತ್ತನಂದ ಅಂಡ ನನ್ನ ದೇವರನ ಕೊಡಿಯಡ ದೇವಾಡಿಗೇರ್ನ ಅವು ದೇವೇರ್ನ ದೇವಾಡಿಗೇರು ಮೊಯ್ಲಿ ಇಂಚಿ ಇತ್ತಿನ ಅಂಚೆತ್ತಿನ ಅವು ಉಂಡು ಐಡ್ದು ಬೊಕ್ಕ ಈರು ನನೊಂಜಿ ವಿಭಾಗ ಬತ್ತಂದ ನಮ್ಮ ಈ ನಮ್ಮ ಗುತ್ತುದ ಇನಿ ಎಂಚಿನ ಅಧಿಕಾರಡು ಉಳ್ಳೇರ ಗುತ್ತುದ ಗಡಿಪತಿನ ಅರ್ಧಾದ ಉಳ್ಳೇರ ಅಕುಲು ರಾಜನ್ ದೈವೋಲೆಗ್ ಅಕಲ್ನ ಚಾಕಿರದ ಸೇವೆಲು ಉಂಡು ಪ್ರಧಾನವಾಯಿನ ಅಂಚೆತ್ತಿನ ಸೇವೆಲು ಅಲ್ಪ ಅಕುಲು ಸಂದಾಯಿತ ಮನ್ಪೇರು ಬ್ರಾಹ್ಮಣ ವರ್ಗ ಬತ್ತನಂದ ಬ್ರಾಹ್ಮಣ ವರ್ಗ ಕಟ್ಟೆಡು ಕುಲ್ಲು ಅಂಚೆತ್ತಿನ ಉಂಡು ಐಕ್ ಬ್ರಾಹ್ಮಣ ವರ್ಗ ಅಶ್ರಣ್ಯರಾದ ಕುಲ್ಲೆರೆ ಉಂಡು ಅಕಲೆಡ ಕುಲ್ಲೆರೆ ಉಂಡು ಒಂದು ಪೂರ ಜೈನಾದಿಗೆ ಇತ್ತರಂದ ಜೈನಾದಿಗೆ ಅರಸತ್ತಿಗೆ ಬರಂದೆ ಇಜ್ಜಿ ಅಂಚಿತ್ತಿನ ಉಂಡು ಪಂಡ ಆ ಕೆಲವು ಆಯಾಯ ಒಂಜಿ ಕೊಟ್ಟಿಯಲು ನಿರ್ಮಾಣ ಮನ್ಪೆರೆ ಉಂಡು ಆ ಕೆಲವೊಂಜಿ ಜಾಗೆಲೆಡು ಇನಿಕಲ ಅವು ಆವೊಂದುಂಡು ಅವು ಬರೋಡು ಅವಳು ಕುಲ್ಲೋಡು ಅಕುಲು ಐನ್ ಜತ್ತದ ಬರಿಯರೆಜ್ಜಿ ಕೊಡಿಯಾಡಿಕ್ ಆತ ಪ್ರಾಧಾನ್ಯತೆ ಇತ್ತಿನ ಅಂಚಿತ್ರ ಅನ್ನ ಒಟ್ಟಾರೆ ಇರು ತುಯ್ಯರೆ ಪೋಡಂದ ತುಳುನಾಡದ ಇತ್ತಿನ ಏತ್ ನಮ್ಮ ವರ್ಗಳುಳ್ಳನ ನಮ್ಮ ಮಾತ ಒಂಜೇ ಈ ದೈವದ ಸೂರ್ಯದ ಅಡಿಟ್ಟು ಮಾತೆರ್ಲ ಇತ್ತದೆ ಆಪಿನ ಅಂಚಿತ್ತಿ ನಾವು ದಾಸೇರ್ನಕಲ್ಲ ನಮಕ್ ಏತ್ತೋ ಒಂದೆಟ್ ಮುಡಿಪು ಕಟ್ಟುನೆ ಹಿಡ್ದು ದೈವದ ನಮ್ಮ ನೆಟ್ಟೆಟ್ಲ ದೈವದ ಬೆರಿ ಬರ್ಪಣ ಅಂಚೆತ್ತಿ ನಾವು ಕೆಲವು ಕಡೆ ಉಂಡು ಅಕುಲೆ ಮನ್ಪೋಡು ಒಂದು ಪಂಪನ ಅಂಚೆತ್ತಿ ಕೆಲವು ಜೋಗಿಲ್ ನಕಲು ಉಂಡು ಕೆಲವೊಂಜಿ ಕಡೆಟ್ ಪ್ರಧಾನವಾದ ಇರೆಗ್ ಅಕಲ್ ಈ ದಾಸೇರ್ನ ಸಂಸಾರ ದೈವಗು ಉಂತೋಣ ಕಟ್ಟಕ್ರಮಲು ಉಂಡು ಯಾನ್ ತೂತಿನ ಭಟ್ರು ಇನಿ ಮಮ್ಮಾಯಿನ ಅಂದೆಕ್ ಬಣ್ಣಗಲ ಆ ಕಟ್ಟೆಡು ಪ್ರಧಾನವಾದ ಉಂಡು ಅವು ಪಾತ್ರೆನಕಲು ಉಂಡು ಉಪ್ಪೊಡೆ ನಮಕ್ ನಮ್ಮ ಕುಟುಂಬದ ಓವೊಂಜಿ ಮುಡಿಪಾಪುಣ ನಂಡಲ ದುಂಬು ದಾಸೇರ್ನಕಲು ಬತ್ತು ಕಟ್ಟುನ ಅಂಚೆತ್ತಿನ ಕಟ್ಟಕ್ರಮಲು ಮಾತ ಇತ್ತುಂಡು
ಮುಡಿಪು ಕೊನಪುನ ಸಂದರ್ಭ ಕೊಡಪುನ ಸಂದರ್ಭ ಅತ್ತು ಕೆಲವು ಅರಸಾಯ ಪೂಜೆ ಮಲ್ಪನಾಗ ಕೆಲವು ಕಡೆಟ್ ದಯಪನ್ನಾಗ ಅವೇ ಸಮುದಾಯದ ಕುಲು ಇನಿಕಲ ಕೆಲವೊಂಜಿ ಕಡೆಟ್ ಪಂತೀರ ಅಕುಲೆ ಮನ್ಪುನು ಇನಿ ನಮ್ಮ ಅವೇನು ಬೊಕ್ಕ ಮಾತ್ರ ಬದಲ ನಾನು ಅಕುಲು ಬತ್ತದ ಕೆಲವೊಂಜಿ ಕಡೆಟ್ ಮಲ್ತೊಂದುಲ್ಲೇರು ಮಲ್ಪುಯರು ಕೆಲವೊಂಜಿ ಕಡೆಟ್ ಇತ್ತೆ ಅಲ್ಲೆತ್ತೊಂದು ಇಜ್ಜೇರು ವೈದಿಕ ವಿಧಿ ಪರಂಪರೆ ಪ್ರಕಾರವಾದ ನಮ್ಮ ವಸಂತ ಪೂಜೆಯನ್ನು ಮನ್ಪುಣ ಏನಂಚಿತ್ತಿರಂದು ಅರಸಾಯ ಪೂಜೆ ಅವೇನು ಅಕುಲು ಮಲ್ತೊಂದಿದ್ದು ಅಂಚಾಂದು ಈರು ತುಯ್ಯರೆ ಪೋಣಂದಂಡ ಇಂದೆಟ್ಟು ಮಾತ ವರ್ಗೋಗುಲ ವಾ ವರ್ಗೋಗುಲ ಇಜ್ಜಿ ಪಣಿಯರ ಇಜ್ಜಿ ಪ್ರತಿ ಒಂಜಿ ವರ್ಗೋಗುಲ ಉಂಡು ಪ್ರತಿ ಒಂಜಿ ವರ್ಗೋಲ ಈ ಚಾಕಿರಿಡು ಸೇರ್ದೇ ಮನ್ಪೋಡು ದೈವ ಚಾಕಿರಿ ಅವು ರಾಜ್ಯದ ಕಲಟ್ಟು ಮಾತ್ರ ರಾಜ್ಯ ಸೇರ್ದ ಆಪಿನಟ್ಟು ಮಾತ್ರ ಬೊಕ್ಕೋ ಪಿದಾಯ್ದಕ್ ಈತ ಇಲ್ಲೆಚ್ಚಿಡುಗ ಬಣ್ಣಗ ಇರು ಕುಟುಂಬದ ಹೆಚ್ಚಿಡುಗ ಬಣ್ಣಗ ಈತು ಪೂರ ವರ್ಗೋಲು ಸೇರಿದ ಮಲ್ಪುಣಂಚಿತನ ಕ್ರಮಗಳು ಇಜ್ಜಿ ಈ ದೈವದ ಕೊಡಿಯಡಿಟ್ ನಮ್ಮ ಪನ್ನಲಕ ಪೂರ ದೈವ ಚಾಕಿರಿ ಬನ್ನಗ ದೈವನ ಆರಾಧನೆ ಮಲ್ಪನ ವಿಭಾಗಲು ಪೂರ ಬತ್ತನ್ ಅವು ಬಂಟೆರಾದಿಪು ಜೈನರಾದಿಪು ಬಂಟೆರಾದಿಪು ಬ್ರಾಹ್ಮಣರಾದಿಪು ಮಾತ ವಿಭಾಗಲ ಬತ್ತನ್ ಅಂಡ ದೈವದ ಕೊಡಿಯಟ್ಟು ಚಾಕಿರಿ ಪಣ್ಪನ ವಿಭಾಗ ಒಂಜಿ ಪೂಜನೆ ಅವು ಬಣ್ಣಗ ಈ ಜನ ಬಂಡ ನಮ್ಮ ಈ ಗುಣಕರ್ಮಗ ಅನುಸಾರವಾದ ತೂವಡತ್ತಂದೆ ಈ ಜಾತಿ ಜನಾಂಗದ ನಮ್ಮ ಒಂಜಿ ಗಡಿಟ್ಟು ಇತ್ತೆ ಈರ್ನಿಲ್ಲಲ ದೈವಗು ಮೂಲ್ಯಾದಿಗೆ ಏರಿಕೆಂಡು ಲೋಕೇಶ್ ಪೂಜಾರ್ಲೆ ಮೂಲ್ಯಾದಿಗೆ ಅವು ಮೂಲ್ಯಾದಿಗೆ ಅಂದಾಯ್ಕೆ ಬುಧಾರ ಅವು ಈರೆ ಮಲ್ಪುಂಡು ಆ ಕ್ರಮ ಉಂಡು ಬೊಕ್ಕ ನಮ್ಮ ಕೊಡಿಯಡಿಟ್ಟು ಬರ್ಪೋನಂಚಿತ್ತಿನ ಸರ್ವೇ ಸಾಮಾನ್ಯವಾದ ಜಾತಿ ಬರ್ಕೊಡು ನಮ್ಮ ದೋಲುಪಾಡ್ನ ಕೊರಗೆರೆಡ್ದ ಬತ್ತನ ನೂಲುಪಾಡ್ನಂಚಿತ್ತನ ಬ್ರಾಹ್ಮಣರ ವರೆ ಮುಟ್ಟೋಗಲ ಉಂಡು ಈತ ವರ್ಗ ನಂಗೆ ಚಾಕಿರಿ ಬರ್ಪುಂಡು ಪಣ್ಪನ ಇತ್ತೆ ಕೊಡಿಯಡಿಟ್ಟು ಇತ್ತೆ ಜಾಕಿರಿ ವರ್ಗ ಚಾಕಿರಿ ಮಲ್ಪೇರು ಚಾಕಿರಿ ಮಲ್ತುಂಡೆ ಯಾರು ದೈವದ ಕೊಡಿಯಟ್ಟು ಅಕುಲು ಚಾಕಿರಿ ಮಲ್ಪುನಾಗ ಅಕಲೆಗೊಂಜಿ ನಿಷ್ಠೆ ಪಂಡದು ಇಪ್ಪು ಬೊಕ್ಕ ನಿರ್ಮಲ ಪಂಡದು ಇಪ್ಪು ಒಂದು ಆಕ್ರಮ ಈ ಕೊಡಿಯಡಿக்கு ಬತ್ತದು ಶುದ್ಧ ಮಡಿಯಲ್ರ ಕೊಡಿಯಡಿ ಪಾಡ್ನೆ ಹಿಡ್ದು ಬೊಕ್ಕಲ್ಲ ಶುದ್ಧ ಮಡಿಯಲ್ಲಿರಗಲ್ಲ ಅಕಲೆಗಲ ಮಡಿವಾಳ ಸಮುದಾಯಗಳ ಒಂಜಿ ಆಚಾರ ವಿಚಾರಗಳು ಸುರುಟೆ ದುತ್ತಾಯ್ತೊಡೆ ಬದಲಾವಣೆಲು ಬೋಡು ಹೆಚ್ಚಿನ ಕುಲು ಇನಿಕ್ ಆ ದೈವದ ಸೇವೆ ಬಂದಾಗ ಚಾಕಿರಿ ವರ್ಗೋಡು ಏರ್ಲ ಅಂಗಿ ಪಾಡದು ಮಲ್ಪುಜೇರು ಅಂಗಿ ಪಾಡ್ರೆನೇ ಇಜ್ಜಿ ಮುಂಡು ತುತ್ತೋಡು ಮಂಡೆಗೊಂಜಿ ಮುಂಡಾಸು ಬೋಡು ಈತ್ ಮುಂದು ಪ್ರಧಾನವಾದ ಬೊಕ್ಕ ದೈವ ಚಾಕಿರಿ ಮಲ್ಪುನಕುಲು ಒಂಜಿ ರೀತಿಯ ವ್ರತಾಚಾರನು ಪಾಲನೆ ಮನ್ಪೋಡು ದಾಯಕೆನ್ನಾಗ ತಿಕಿನಲ್ಪ ತಿನ್ಪುನು ತಿಕಿನಲ್ಪ ಪೋದು ತಿಕಿನೇನು ಗಲಸುನು ಮುಟ್ಟರೆ ಆವಂದಿನೇನು ಮುಟ್ಟುನು ಇಂಚಿತ್ತಿನೇನು ಪೂರ ಮನ್ಪೇರ್ನೆ ಬಲ್ಲಿ ದಾಯಕೆನ್ನಾಗ ಅಕುಲು ಒಂಜಿ ಸಾತ್ವಿಕತೆ ಇತ್ತೆಡ್ಡ ಎಡ್ಡೆ ಪಂಡ ಸಾತ್ವಿಕತೆ ಬಣ್ಣ ಮಧುಮಾಂಸ ತಿಂದು ತಿನ್ನಂದೆ ಅಂದ ಅವು ಅತ್ತಿ ಅನ್ನ ಬನ್ನಿ ಸಾತ್ವಿಕತೆ ಒಯ್ಟು ಉಪ್ಪೋಡು ಅಂದಕೆಂದಾಗ ಬಾರಿ ಸರಳವಾದ ಉಪ್ಪೋಡಕುಲು ಸಜ್ಜನರಾದ ಉಪ್ಪೋಡು ಬೊರ್ಚಾನಿನ ವ್ಯಸನೊಲೆಗೆ ಪೂರ ಬೂರಿಯರೆ ಬಲ್ಲಿ ಆ ಕೊಡಿಯಡಿಕ್ ಬಣ್ಣಗ ತಿಕಿನೇನು ಪೂರ ಆಯ್ನ ಹಿಡ್ದು ಬೊಕ್ಕ ಒಂಜಿ ದೈವದನ್ನು ಮಲ್ಪೆರ ಬಣ್ಣಗ ಮಡೆ ಮುಟ್ಟು ನಂಚಿತ್ತು ನಾವು ಮನ್ಪೆರ ಬಲ್ಲಿ ಒಂಜಿ ಬಾಯಿಗೆ ಪಾಡೊಂದು ಬೊಕ್ಕೊಂಜಿ ಪೋದು ಮನ್ಪುಣಂಚಿತ್ತು ನಾವು ಇಂಚ ಮಾತ ವರ್ಗದ ಕುಲ್ಲ ಈ ರೀತಿಡು ವಾ ಚಾಕಿರಿ ಮನ್ಪುಣಕುಲ್ಲ ಮಲ್ಪೆರೆ ಬಲ್ಲಿ ಇತ್ತೆತ್ತೆ ಅವು ಬಾರಿ ಎಡ್ಡೆ ರೀತಿದು ನಿಕಲ್ ಅಂಚೆತ್ತಿನ ಮಾತ ಒಂಜಿ ಎಡ್ಡೆ ಜನಕಲ್ನ ಸಲಹೆ ಹಿಡ್ದಾತ್ರ ಈ ರೀತಿನ ತೋಯರ ತಿಕ್ಕೊಂಡು ದುಂಬುಡ್ದು ದುಂಬುಗು ಮದ್ಯೋಡು ದುಂಬುಗೂಂದು ಬಣ್ಣತ್ತು ಮದ್ಯೋಡು ಒಂಜಿ ಕಾಲೋಡು ತೂನಾಗ ಒಂಜಿ ರೀತಿಡು ವ್ಯತ್ಯಾಸಗಳು ಮಸ್ತು ತೋಜೊಂತು ಇತ್ತೆ ಅವು ಆ ರೀತಿಡು ಬಣ್ಣಗ ಕೊಡಿಯಡಿಕ ಬಣ್ಣಗ ಒಂಜಿ ರೀತಿ ವೈಚಾರಿಕತೆ ಬರ್ಪುಣ ಅಂಚೆತ್ತೆ ನಾವು ಬಾರಿ ಶಿಷ್ಟಾಚಾರ ಉಪ್ಪುಣ ಅಂಚೆತ್ತಿನಕ್ಲೆ ನಾನು ತೂತೆ ಉಂಡು ಅಂಡ್ ಅಕುಲು ಈ ರೀತಿಡು ಉಪ್ಪೋಡು ಈ ರೀತಿಡೇ ಉಪ್ಪೋಡು ಒವೇ ರೀತಿಡು ಬೊಕ್ಕೊರಿಯನ ಕಣ್ಣುಗು ಗುರಿಯಾಪುಣಂಚಿತ್ತಿನ ಓಲ ಮನ್ಪಂದೆ ಅಕುಲು ಸಾತ್ವಿಕೆ ರಾದಿ ಇತ್ತೆರ್ದ ಸಜ್ಜನೆ ರಾದಿ ಇಪ್ಪೋಡು ಅಕಲ್ನ ಉಡುಗೆ ತೊಡುಗೆ ದಾದ ಉಂಡು ಇಂದೇನು ಪಾಡ್ದು ಅಂಗಿ ಪಾಡ್ದು ಅಥವಾ ಪ್ಯಾಂಟ್ ಪಾಡ್ದು ಕೊಡಿಯಡಿಗೆ ಪೋದು ಒಂದು ಮನ್ಪುಣಂಚಿತ್ತು ನಾವು ಮನ್ಪೆರೆ ಬಲ್ಲಿ ಮುಂಡೋಡು ಒಂಜಿ ಗಂಧ ಒಂಜಿ ಕುಂಕುಮನ ಉಪ್ಪೋಡು ಕೈಟ್ ಒಂಜಿ ಎಂಚಿನಾಂಡಲ ದೈವ ಒಂದು ಮನ್ಪುಣಕಲೆಗೆ ಬಲೆ ಪಾಡ್ದಿನ ಅಕುಲು ಬಲೆ ಉಪ್ಪೋಡು ಇಜಿಂದಾಂಡಲ ಒಂಜಿ ರೀತಿಡು ಎಡ್ಡೆ ರೀತಿಡು ಆ ದಿವೋಣ್ಣ ಅಂಚಿತ್ತಿನ ಉಪ್ಪೋಡು ಈ ಕೋಡೆಗೆ ಪೂರ ಐತೆ ಇರೆಗೆ ಒಂದು ಪತ್ತೋಡು ಒಂದೇ ಇಜ್ಜಿ ಎಂಜಿನ ಬಣ್ಣಗ ಜೈವ ಚಾಕಿರಿಗೆ ಗಡಿ ಬಲೆ ಆವೋಡು ಗಡಿ ಆವೋಡು ಬೊಕ್ಕ ಎಣ್ಣೆ ಆವೋಡು ಇಂಚಿತ್ತಿನ ಪೂರ ಇಜ್ಜಂದೆಲ್ಲ ಆ ರೀತಿಯೇ ಉಪ್ಪುನಂಚಿತ್ತಿನ ವ್ಯಕ್ತಿನ ಕುಳ್ಳಿರ ತಪ್ಪು ಒಂದು ಪಣಿಯರೆ ಆಪುಜಿ ಅಂಡ್ ಅಕ್ಕಲೆಗೆ ಒಂಜಿ ರೀತಿದ ಬೇತೆ ನಿಯಮಲು ಪಾಲನೆ ಆಪುಂಡು ದಾದ ಅಂದಕ್ಕೆ ಅಂದಾಗ ಚಾಕಿರಿ ವರ್ಗ ಒಂಜಿ ರೀತಿಯಿಂದ ಅಂಡಲ್ಲ ಆ ಚಾಕಿರಿಡು ಮೊಕಲು ಒಂಜಿ ರೀತಿ ಬೇತೆ ಉಪ್ಪುರು ಗಡಿಬತ್ತಿನ ಆರ್ನನೇ ಆಯ್ನಂಚೆತ್ತಿನ ಆ ನಿತ್ಯ ಕರ್ಮಾಂಗೋಡೇ ಬದಲಾವಣೆಲು ಒಪ್ಪುಂಡು ಆರು ನಿತ್ಯ ಕರ್ಮಾಂಗೋನು ದಾದ ಮನ್ಪೇರ ಅಲ್ತಿರ್ದೇ ಪೂರ್ಣವಾದ ದೈನಂದಿನ ಕರ್ಮಾಂಗೋಲೆಡು ಬದಲಾವಣೆಲು ಮಸ್ತು ಉಂಡು ಉಪ್ಪೋಡು ಆರು ಒಂಜಿ ನಿಷ್ಠೆರಾದ ಆರ್ನ ನಿತ್ಯ ಜೀವನೋಡ್ಲ ಅವೇ ರೀತಿ ಆರು ಉಪ್ಪೋಡು ಕಲತ ಕೊಡಿಯಡಿತ ಉಲಾಯ್ ಬಣ್ಣಗ ಅಂದತ್ತು
ಆರು ಬಾಕಿದ ಕಡೆಟ್ಲ ಅವೇ ಒಪ್ಪೋಡು ಬಲ అయినకుల్ల ಅಂಚೆನೆ ಉಪ್ಪೋಡು ಎಣ್ಣೆ అయినకుల్ల ಒಂದುವೇ ರೀತಿಡು ಉಪ್ಪೋಡು ಇನ್ನು ಇಂಥ ನಿಕುಲು ಪುರ ಎಂಚ ಅಂದೆಟ್ಟು ಬೈದರ ಅವೇ ರೀತಿಡು ಉಪ್ಪೋಡು ಅಂಚ ಅಂದು ಮಾತೇರ್ಲ ಅಂಗಿ ಬಾಡಂದೆ ಮಾತ ದೈನಂದಿನ ನೆಟ್ಟು ಉಪ್ಪೋಡು ಒಂದತ್ತು ಕೆಲವೊಂಜಿ ಪೂಜನೆ ನಿತ್ಯ ಮನ್ಪುಣಂಚೆತ್ತಿನ ಗಡಿಪತಿನ ಇಲ್ಲದ ಕುಲಾಡುಪ್ಪು ದೈವ ಚಾಕಿರಿದ ನಿತ್ಯ ಆರಾಧಕರು ಕೆಲವೇರು ಉಳ್ಳೇರು ಒಂಜಿ ಗಿಂಡೆ ನೀರು ದೀಪಿನಕುಲು ಉಳ್ಳೇರು ಭಾರೀ ಶಿಷ್ಟಾಚಾರಡು ಭಕ್ತಿಪೂರ್ವಕವಾದ ದೀಪಿನಕುಲು ಇತ್ತೆಲ್ಲ ಉಳ್ಳೇರು ಆ ರೀತಿ ಇತ್ತನ್ನಂತೂ ಭಾರಿ ಎಡ್ಡೆ ಅವು ನಂಗೆ ತುಯ್ಯರ್ನೆ ಒಂಜಿ ಇತ್ತದ ಪೊರ್ತದು ಖುಷಿ ದೈವದ ಚಾಕಿರಿ ಮಲ್ಪನಕಲು ದುಶ್ಚಟ ಮುಕ್ತವಾದ ಖಂಡಿತ ನೈರ್ಮಲ್ಯೊಡು ಇತ್ತೊಂದು ಏತ್ ಶುದ್ಧ ಹೃದಯಡು ಬೊಕ್ಕೊರೆಗೆ ಅನ್ಯಾಯ ಕೇಡು ಬಯಸಂದೆ ಪೊರ್ಲುಡು ಮಲ್ತಂಡ ಅವು ದೈವಗಳ ಪ್ರೀತಿ ಮಲ್ಪನಕ್ಲೆಗಳ ಅನುಗ್ರಹ ಇಡೀ ಕುಟುಂಬಗಳ ಕ್ಷೇಮ ಬಣ್ಣದ ಈರ್ನ ಅಭಿಪ್ರಾಯ ಈ ರೀತಿ ಮಲ್ಪಡು ತುತ್ತೈತಲ್ಲ ಅಂಚನೆ ದೈವದ ಕೊಡಿಯಟಿ ಚಾಕಿರಿ ಮಲ್ಪನಕಲು ಆಯಿನಾತ್ ಮಡಿಕುಂಟು ತುತ್ತುದು ಅಂಗಿ ಪಾಡಂದೆ ಒಂಜಿ ದೈವದ ಕೊಡಿಯಡಿಗೆ ಒಂಬುನ ದುತ್ತೈತಡಿ ಇತ್ತಂದಂಡ ಅವು ಒಂಜಿ ಆತ ಪೊರ್ಲು ಬರ್ಪುಂಡು ಬೊಕ್ಕ ತೂಪುನಕ್ಲೆಗಳು ಅಕ್ಲಮಿತ್ತು ಆ ರೀತಿ ಒಂಜಿ ಎಡ್ಡೆ ಗೌರವ ಭಾವನೆ ಅವು ಒಂಜಿ ಆತ ಆಪುಂಡು ಪಣಪನ ಇರ್ನ ಅಭಿಪ್ರಾಯ ಇತ್ತೆ ಈ ನಮ್ಮ ಕೊಡಿಯಡಿಟ್ಟು ಚಾಕಿರಿ ಮಲ್ಪನಂಚಿತ್ತನ ಪೊರ್ತುಡು ಇತ್ತ ನಮ್ಮ ಚಾಕಿರಿ ಮಲ್ಪನಕಲು ಈ ಚಾಕಿರಿ ಮಲ್ಪನ ಸಂದರ್ಭಗಳು ಕೆಲವೊಂಜಿ ಜನಕಲಿಗೆ ದಾದ ಆದಿಪ್ಪುಂಡು ಕೇಂಡ ಒಂಜಿ ಅನಿವಾರ್ಯ ಪಂಡ ತಿಪ್ಪುಂಡು ಅನಿವಾರ್ಯ ಪಂಡ ಇತ್ತೆ ಒಂಜಿ ಕಡೆ ದೈವದ ಚಾಕಿರಿ ಮಲ್ಪರೆ ಒಂಜಿ ವರ್ಗದಕಲು ಇಜ್ಜೆರಿತ್ತೆ ಒವೇ ಒಂಜಿ ಚಾಕಿರಿಗೆ ಉದಾಹರಣೆಗೆ ಒಂಜಿ ತೂಟೆಪಾಡಿನಕುಲು ಇಜ್ಜೆರು ಒಂಜಿ ನಮಗೆ ಬೇತೆ ಚಾಕಿರಿ ಮಲ್ಪನಕುಲು ಇಜ್ಜೆರು ಈ ಸಂದರ್ಭ ಕೆಲವು ಸರ್ತಿ ದೈವದ ಕೊಡಿಯಡಿಡು ದೈವಳಿಗೆ ಪೂಜನೆ ಕರಿಪುನಕುಲೆ ದಾಂತಿನ ಸ್ಥಿತಿ ನಿರ್ಮಾಣ ಆಪುಂಡು ಎಣ್ಣೆ ಕುರ್ತಿನಕುಲು ದಾಂತಿನ ಸ್ಥಿತಿ ಆಪುಂಡು ಆ ಸಂದರ್ಭದಲ್ಲಿ ಆ ರೀತಿ ಮಲ್ಪೆರೆ ಅವಕಾಶ ಇತ್ತೆ ಗಡಿ ಬತ್ತಂದಿನ ಕುಲ್ಪೆರೆ ಗಡಿ ಬತ್ತೆರೆ ಆಪುಜಿ ಹಾಗೆ ಸರಿಯಾಗಿ ಚಿಂತನ ಜನ ಇಪ್ಪುಜಿ ಈ ಸಂದರ್ಭಡು ದೈವದ ಕೊಡಿಯಟ್ಟು ಕಟ್ಟಕ್ರಮಕ್ಕೂ ಈ ಪೊರ್ತುಡು ಐಕ್ ಚಾಕಿರಿಗಂದು ಉಪ್ಪುನಂಚೆತ್ತಿನ ಕೂಡಲೇ ಉಪ್ಪು ಇರು ದಯಪನ್ನಗ ಗಡಿಪತಿನಾರ್ ಮನ್ಪುಡಾಯನಂಚೆತ್ತಿನ ಅವಳು ಪೂಜನೆ ಕರ್ತೊಂದು ಬರ್ಪುನಂಚೆತ್ತಿನರೆಗ್ ಅನಿವಾರ್ಯ ಸ್ಥಿತಿಟ್ಟು ಆ ಒಂಜಿ ಪೊರ್ತುಡು ಒದಗೆರೆ ಆಯ್ಜಿ ಆ ಪೊರ್ತುಡು ಆ ಒಂದಿನಂಚೆತ್ತಿನ ಪೊರ್ತುಡು ನಮ್ಮ ಅನಿವಾರ್ಯವಾದ ಅಂಚಿತ್ತಿನೇ ಚಾಕಿರಿ ಮನ್ಪುಣಕ್ಲೇನೇ ಕನೋಡ ತಂದೆ ಆ ಪೊರ್ತುಡು ಪೊಸತ್ತಾದವಳು ನೇಮಿಸಾಯರ ಸಾಧ್ಯತೆ ಇಜ್ಜಿ ದಯಕೆನ್ನಗ ಅವು ಒಂಜಿ ರಾಜ್ಯಾಂಗರು ಆಪುನಂಚೆತ್ತಿನ ವಿಚಾರಗಳು ದೈವದ ರಾಜ್ಯದ ಕಲಟ್ಟಾಯಿನಂಚೆತ್ತಿನ ವಿಚಾರನು ಏಕಾಏಕಿ 4 ಗುತ್ತು ಅಥವಾ 14 ಗುತ್ತು ಸೇರಿದ ನಿರ್ಣಯ ಮಂತದ ಅವಳು ಬದಲು ಮಲ್ಪುನಂಚೆತ್ತಿನವು ಸರಿಯತ್ತು ಗುತ್ತುಗೂ ದೈವ ಕೊರ್ಪುಂಡು ಅಭಯ ಗುತ್ತುದ ಕಲ್ಡ ಕೇನುಂಡು ಒವುಲ ಪೊರ್ತು ದೈವ ಇತ್ತದು ಕೇಂಡದು ತೀರ್ಮಾನ ಕೊರ್ಪುಂಡು ಅವರಿಯನ್ನು ನೇಮಕ ಮಲ್ಪುಣಾಗ ಅಂಚಿತ್ತಿನ ವ್ಯಕ್ತಿನ ಏಕಾಏಕಿ ಆ ಪೊರ್ತುಡು ಅನಿವಾರ್ಯರಿಗೆ ಬಯರ್ರೆ ಆಯ್ಜಿಯಿಂದ ಪಂಡದು ಆ ಪೊರ್ತುದ ಗಳಿಗೇಡು ಒದಗ ಒಂದಿನ ಅಂಚಿತ್ತಿನ ಸ್ಥಿತಿ ದಿನಮಾನ ಮಲ್ತಾತನು ಆನಿದ ದಿನೋಕಾರು ಒದಗ ಅಂದೆ ಕುಳ್ಳು ನಂಚಿತ್ತಿನವು ಇತ್ತನುಂದಾಂಡ ಅಂಚಿತ್ತಿನೇ ಚಾಕಿರಿ ಮನ್ಪುಣಂಚಿತ್ತಿನ ಅಂಚಿತ್ತಿನೇ ರಾಜ್ಯದ ಕಲಟ್ಟು ಬೇತೆ ಕಡೆಗೆ ಕುಡೊಂಜಿ ಕಡೆಗೆ ಪೋಲಿಯಿಂದ ಇತ್ತಿನ ಅಂಚಿತ್ತಿನ ಕಡೆ ತೊಂದು ಬತ್ತು ಮಂತಂಡ ಸೂಕ್ತ